ಲೆಟ್ಸ್ ಗೋ. ಈ ವರ್ಷದ ಉಬ್ಬರ್ದ ಕಿಚನ್ ಸೈಜ್ದ ಕಿಚನ್ ಕಿದಗಿಂಜಲತ್ತು ಓಕೆ. ಮುಲ್ಪನ್ನ ಬಲೆ ಉಂಡು ಮುಲ್ತು ಒಲಿ ಮೀನುಲ್ಲ ಐಕು ಲೇತು ಶಾರ್ಪ್ ಬಂದಾಗ ಬಲೆ ಬುರ್ದು ಉಲ್ಲ ದೇಪಂಡಿತ್ತೆ ನೀರು ಕ್ಲೀನ್ ಉಂಡು ಅಂಚಾದ ಕೆಲೆಗೆ ಪಂಡ ಬಲೆಗೆ ಪೋಂದಿಜ್ಜ ನಾವೇನೇ ಕಾತೊಂದಿಲ್ಲ ಕಜರಿಂಚ ಬಲೆಗೆದ ಹೋಪಾನ್ ಎನ್ನ ಬಲೆ ಪಂಡ ಏನುಂಡು ಒಂಜಿ ಎಪ್ಪುನು ಇಜಿಂಡ ಒಂಜಿ ಎದುರುಡು ಪಾರ್ದಂಡ ಅಂತ ಮೀನಾತು. ಒಂದು ಏನೋ ಫಿಶ್ ಉಂಡು. ಒಂದು ಆ್ಯಕ್ಚುಲಿ ಪಂಡಾಗ ಐಕದು ತೀಪೆ ನೀರನ್ನು ನಾಡೊಂದು ಮಿತ್ತು ಬಂದಾಗ ಸ್ವಲ್ಪ ನೀರು ಮೇಯ್ನ್ ಬರ್ಪುಂಡು ಪಂಡ ನೀರ್ದು ಹೊಸರು ಅಲ್ಪಂಡು ಅಲ್ಪ ಹೋಗ್ಪುಂಡು ಅವು ಈ ಟೈಮ್ಡು ಮಾತ್ರ ಅಂಚಾದು ಮಾತ್ರ ನಮಗೆ ಈ ಟೈಮ್ಡು ಇಸಿಟ್ಟು ಬರ್ತಾರೆ ಅಪ್ಪನೆಗಲೇನು ಪಂಡ ಇನ್ನೊಂಚೂರು ಬಲತೆ ಸಮಸ್ಯೆ ನೆಟ್ಟು ಬರ್ತಾರೆ ಅಜ್ಜಿ. ನಾನು ಆಲ್ರೆಡಿ ಇಂಜಿ ಅಜಿಯಲ್ಲಿ ಪತ್ತದೆ ವೀಡಿಯೋದ ಲಾಸ್ಟ್ ತೋಪವೆ ಪಂಡ ನಾನು ವೀಡಿಯೋನ ಸ್ಟಾರ್ಟ್ ಮಾಡ್ತಿದ್ದಿ ಪಂಡ ಯೂಟ್ಯೂಬ್ ಮತ್ತು ವ್ಯೂ ಆಪಿದೆ ಅಲ್ಲ ಅದಕ್ಕೋಸ್ಕರ ವೀಡಿಯೋ ಅಲ್ಪ ಬರ್ಚಿ ಫಸ್ಟ್ ಮೀನು ಪತ್ತಕಂದ ಅಂಚೆ ಸ್ವರೂಪ ಮೀನು ಪತಿ ಏತ್ ಬೋರ್ಡ್ ಹತ್ತು ಅದು ಬಕ್ಕಂಚೂರು ವೀಡಿಯೋ ಅಲ್ಪ ಮನಸ್ಸಾಂಡು ಅಂಚೆ ಮಲ್ಪನು ಐಕಲ್ ಡೈರೆಕ್ಷನ್ ಇತ್ತ ಆಯ್ತು ಆಪೋಸಿಟ್ ಡೈರೆಕ್ಷನ್ ಏನು ಬರೋದಿಲ್ಲ ಪಂಡ ಮುನ್ನಿಗೂ ತೂವಲಿ ಈಗಲೇ ಮಿತ್ತು ಬಾರಂತೆ ಬಂಗ ಒಂದು ಪಂಪಿನ ಉದ್ದೇಶಡು ಪಂಡ ಈ ಮೇಟ್ ಪೋಂಡ ಬಲೆಗೆ ಬೂರ ಪಂದು ಒಂದು ಎಕ್ಸ್ಪೆಕ್ಟೇಷನ್ ಬರೋದಿಲ್ಲ ಗೊತ್ತಿದ್ದಿ ತುಕ ಬೂರ್ವ ನಿಜ ಅಂದು ಒಂಜಿ ಬೂರ್ದುಜಿ ಭಯಂಕರ ಶಾರ್ಪುಲ್ಲ ದೇವನ ಕೈಕೊಡು ಅಲ್ಲ ಒಂಜಿ ಬೂರುಂಡು ಓಕೆ ಒಂದು ಕಿಂಜ ಭಯಂಕರ ಶಾರ್ಪುಲ್ಲ ಪನ್ನ ನಮ್ಮ ನೀರು ಗ್ಯಾಪುಗರ ಜಪ್ಪುನು ನೆಗುಲೇನಪ್ಪ ಮನ ನೀರು ಡೆಪ್ಪುನ ಒಂದೊಂಜಿ ದಾದನ ನೆತ್ತ ಸೋಲಿತ್ತು ನೈಕ್ ಬೂರುಂಡು. ಓಕೆ ಬಲೆನು ಅಲ್ಪ ದೀತೆ ನಾನೊಂಜಿ 30 ಮಿನಿಟ್ಸ್ ಬುರ್ದು ಪೊಯ್ ತೂಕ ಎಂಚಪ್ಪನೊಂದು ಕೋಡೆ ಒಂಜಿ ಜೋರು ಬಲ್ಲ ಬೈದು ನೆಟ್ಟೋಸ್ಕರ ಮಾತ್ರ ಇಂಚಾರ್ಪುಂಡು ಒಂದು ವರ್ಷೋಡು ವರನೇ ಹಾಪುಂಡು ಪಂಡ ಎವ್ರಿ 2 ವಾರ ಫಸ್ಟ್ ಡುಪ್ಪುಂಡು ದುಮ್ಮು ಮತ್ತು ಮಸ್ತ್ ಭತ್ತೊಂದಿತ್ತೆ ಇತ್ತೆ ಪುರ್ಸೊತ್ತುಪ್ಪಿದೆ ಅಂಚಾದು ಭತ್ತಾರೆ ಬಂಗಪ್ಪು ಅಂದರೆ ನೀವೊಂದು ಚೂರು ಪುರ್ಸೊತ್ತಿತ್ತೆ ಅಂಚಾದು ಭತ್ತಾರೆ ಅಂಡು ಅರ್ಧ ಗಂಟೆ ಜಪ್ಪರೆ ಅಂದು ಪೂತೀನಿ ಅರ್ಧ ಗಂಟೆ ಹಿಡ್ದು 1.5 ಗಂಟೆ ಜೆತ್ತೇನೆ ಅಂದು ಪಂಡ ನೈಟ್ ಅಂತೆ ಪಂಡ ಡ್ಯೂಟಿ ಇತ್ತಂದು ಬರ್ಸದ ವೆದರ್ ಗಟ್ಟಿ ನಿದ್ರೆ ಅದನ್ನು ತೂಕ ಬಲೆಟ್ ಮೀನು ಉಂಡ ಏನಂದು ಎನ್ನಲೆಕ್ಕೋಡು ದೌಟ್ ಹೆಂಗೆ ದೇವನ್ನ ಇನ್ನಿ ಯಾನು ಜತಿಬೇಕ ಬರ್ಸ ಬೈಜಿ ಅಂಚ ದೌಟು ಅಲ್ಲ ಇತ್ತಂಡು ಅಲ್ಲ ಒಂಜಿಪ್ಪು ತೂಕ ಬೈ ಎಂಕಲೊಂಜಿ ಕ್ಯೂರಿಯಾಸಿಟಿ ಉಂಡು ಒಂದು ವೀಡಿಯೋ ತೂಪುನ ನಿಕಲಿಕ್ಕೆ ಕ್ಯೂರಿಯಾಸಿಟಿ ಉಂಡ ಇತ್ತ ಪತ್ತರೆ ಪೋಪುನ ಇಂಕ ಐದು ಜಾಸ್ತಿ ಕ್ಯೂರಿಯಾಸಿಟಿ ಉಂಡು. ಓಕೆ ಕಂಡ ತಡೆ ಬತ್ತೆ ತೂಕದೆಲ್ಲ ಬುಡ್ದು ಕಂದು ಇಜ್ಜಿ ದಾಲ ಬೋರ್ದಿಜ್ಜಿ ದೇಪನ್ನಾಗ ಬರ್ಸ ಬತ್ತು ನನ್ನ ನೀರು ಕಲಂಕ ಹಾಪುಂಡು ಅದ ಗಂಡ ಬೂರುಂಡು ಅದೇ ಒಂಜಿ ಮೀನು ಬುರ್ದುಜಿ ಪಾಲಿಗೆ ಬಂದಂತೆ ಪಂಚಾಮೃತ ಅದೇ ಒಂಜಿ ಮೀನು ಬೂರ್ದುಜಿ ಪಂಪಜ್ಜಿ ಒಲೊಂಜಿ ಬೂರ್ದಿತ್ತದು ಅಂಡ ಬೂರ್ದಿನ ಮೀನು ಏನಾಯ್ತು ಬಂದಾಗ ಪೋತು ನಂದು ಒಂದು ಸೆಕೆಂಡ್ಗೆ ತೋಪ ಅಂಡ ಪಡಾಸು ಸ್ವಲ್ಪ ನಾ ಪೋತ ತಪ್ಪ ಒಂದು ಮುಲ್ತುವಲಿ ಏನಾದ್ರು ಮೊನ್ನ ದೆಂಜಿ ಬೂರುಂಡ ಬಲೆ ಮತ್ತು ಪರ್ಪುಂಡು ಅಂಚೆ ಪರ್ತದ್ದು ಗೈದು ನಂದು ಯಾವ ಸದ್ಯ ನಮಗೆ ತಿಕ್ಕಿನಾತ ಯಾವ ಬಲೆನ್ ದೆಪ್ಪುಕ ನೆಕ್ಸ್ಟ್ ಲೊಕೇಶನ್ ಪಾರ್ಕ್ ಆ್ಯಪಲ್ ಅಂಚೀನಿ ವೀಡಿಯೋ ಮಲ್ಪನಾಗ ಅಂಚೆ ನಾವು ವೀಡಿಯೋ ಓಕೆ ಪಂಡ ಲೊಕೇಶನ್ ಚೇಂಜ್ ಮಾಡ್ತಾನೆ ಈ ಲೊಕೇಶನ್ ಪಾಡಿಯೇ ಎನ್ನ ಕಂಡಪ್ಪನ ಅದು
ಮುಲ್ಪದಲ್ಲ ಚಿಕ್ಕೋಡ ತುಕ್ಕಂದು ಪಂಡ ಇಂಕು ಕಾನ್ಫಿಡೆನ್ಸ್ ಉಂಡು ಮುಲ್ಪತ್ತ ಸದ್ಯೋಗಿ ತೋರ್ತು ಮೀನು ಬೈಜಿ ಪಂಡ ನನ್ನ ಮುನಿ ಮೀನು ಬತ್ತುಂಡ ಪಂಡ ಆ ಸೈಡ್ ನೀವು ತೋಲೇನ ಬ್ಲ್ಯಾಕ್ ಮುಗಲ್ ಆತಂದು ನನ್ನ ಮೀನು ಬತ್ತುಂಡ ಆ ತೋಡು ಹೊಡ್ದು ಈ ತೋಡು ಮೀನು ಬರ್ತುಂಡೆ ಪಂಡ ಮೀನು ಲೇಪಲ ಇತ್ತೆ ತಿರ್ತಿರ್ದು ಮಿತ್ತು ಬರ್ಪನು ಪಂಡ ಆ ಸೈಡ್ ಏನೊಂದು ಸುದ್ದೆ ಆ ಸೈಡ್ ಹಿಡ್ದು ಇಂಚ ಮಿತ್ತು ಬರ್ಪ ಬೊಕ್ಕ ಆ ತೋಡು ಪಾಡ್ನ ಡೇಂಜರ್ ಏನಕ್ಕೆ ಬಂದಾಗ ಬರ್ಸ ಮಸ್ತ್ ಜೋರು ಬತ್ತುಂಡ ಎನ್ನ ಬಲೆಲ್ಲ ಪೋವು ಒಂಜಿ ಸುಮಾರು 3 ವರ್ಷ ಹೊಡ್ದಿಂಚ ಪುನಃ ಬಲೆ ಪೈಸಾ ವಸೂಲು ಬಲೆ ಅಂದೆ ಪನೊಲಿ ನಂದಲ್ಗೆ ಜಾತ್ರೆದ ಅಂದೆ ತೊಂದಿನಿ ಸುಮಾರು ಮೀನು ಪತಿಯೆ ಅಟ್ ಸುಮಾರು ಕಟ್ ಮಾಡಿದ್ರೆ ಪೀಸ್ ಮತ್ತೊಂಡು ಒಡೆಪೋ ತುಂಗೊತ್ತು ಜವಲ ಒಪ್ಪುಂಡಿನಿ ಅಲ್ಪ ಅಲ್ಪ ಪಾಡ್ದಲ್ಲಿ ಓಕೆ ಇತ್ತ ಬರ್ಸ ಬರೋದುಂಡು ಪಂಡ ಇತ್ತ ಜಸ್ಟ್ ಸ್ಟಾರ್ಟ್ ಆಂಡು ಒಂದು ಬರ್ಸ ಗಟ್ಟಿಡು ಬತ್ತಂಡ ಒಂಜಿ 50% ಕನ್ಫರ್ಮ್ ಆಯ್ಕೆ ಮೀನು ಬೂರುಂಡು ಎನ್ನ ಲೆಕ್ಕ ದಾಪನ ಬರ್ಸ ಯಾಪ ಒಪ್ಪುಂಡು ಅದಾಗ ಮೀನು ಲೆಗ್ ಪಂಡ ಬೆಲೆ ರಪ್ಪ ಆತ ಪಕ್ಕ ಗೊತ್ತಾಪುಜಿ ಇಜಿಂದ ನೀರು ಕ್ಲೀನ್ ಇತ್ತಂಡ ರಪ್ಪ ಗೊತ್ತಾಪುಂಡು ಬರಡಂತೆ ಜೋರಡೆ ಬರ್ಸ ಸುದ ಚೂರ್ಲ ಒಂಜಿಲ ಮೀನು ತಿಕ್ಕಿದಿಜ್ಜಿ ಬಕ್ಕ ದೇವನ್ನಾಗ ಬಲೆತ ಪೊಸಿಷನ್ ತಗೊಳ್ಳಿ ಎಂಚಾತ ಫುಲ್ ಕಜಾಡು ಮರ್ಕೋದನು ಆ ಒಂದು ವೀಡಿಯೋ ಐತೆ ಒಂದು ವೀಡಿಯೋ ಸ್ಟ್ರೈಟ್ ಎಂಚೊಂಡು ದಾನಿಂಡು ಪನ್ನಗೆ ಅನ್ನೋದೇನು ರೀಲ್ಸ್ ಮಲ್ಪ ಕಂದು ಅನ್ನೋದು ವೀಡಿಯೋ ಮಲ್ತೀನಿ ಅಲ್ತು ಬಕ್ಕ ತೂಕ ಒಂದೊಂದು ವೀಡಿಯೋ ಪಾಡ್ ತೂಕಂದು ಆಂಡಿ ಯೂಟ್ಯೂಬ್ಗೆಲ್ಲ ಪಾಡ್ಕಂದು ವೀಡಿಯೋ ಮುನ್ನ ಇಷ್ಟ ಲೈಕ್ ಮಲ್ಪಲಿ ಇಷ್ಟ ಆಯ್ತು ಡಿಸ್ಲೈಕ್ ಮಲ್ಪಲಿ ನನ್ನಲ್ಲಿ ಎಂಚಿತ್ತಾನೆ ವೀಡಿಯೋ ತೊಟ್ಟು ಬರ್ರೆ ಟ್ರೈ ಮಲ್ಪೆ ಬೈ ಸಿ ಇನ್ ನೆಕ್ಸ್ಟ್ ವೀಡಿಯೋ.